आले मेहंदी तुले रिद्विने मेहंदी तुले शोकातंडे रिद्विना मेहंदी पनलेंक हाय मत्रेग्ला ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಹಾರ್ದಿಕ ಶುಭಾಶಯ ಪನೊಂದು ಇನ್ನಿತ ವಿಡಿಯೋನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಡ್ ಒಂದು ವಿಡಿಯೋ ಜನ್ಮಾಷ್ಟಮಿ ಇದ್ದ ಎದ್ದಿನಡು ಬೊಕ್ಕ ಬರ್ಪುಂಡು ಗೊತ್ತಿಜ್ಜಿ ನೆಕ್ಸ್ಟ್ ಡೇ ಬರ್ರೆಲಿಯವು ಆಡ್ಬೇಕು ಒಂಚಿ ಎರಡು ದಿನ ಬುಡ್ತಿಲ ಬರ್ರಿಯವು ಅಂಚ ಪನ್ರೆ ಪೂಜಿ ಅಂಚ ವಿಡಿಯೋಗೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಅಂಚನೆ ಎನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಂಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ಒಂಚು ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪಲೆ ಇನಿ ಎಂಕ್ ಸುಮಾರು ಸರ್ತಿ ಕೆಲವ್ರಿಗೆ ಏನು ದಿತ್ತೇರು ರಿದ್ವಿ ಎನ್ನ ವೀಡಿಯೋಡ್ ಬನ್ನಾಗ ರಿದ್ವಿನ ಅಮ್ಮದಾಯಿಗೆ ಬರ್ಪುಜೇರು ಬಂದೆ ರಿದ್ವಿನ ಅಮ್ಮಕ್ಕೆಲ್ಲ ವೀಡಿಯೋಡ್ ಉಳ್ಳೇರು ಅಂಡ ಯಾನ್ ಪಾಯಿಂಟ್ ಮಲ್ ತೋಜದ್ದು ಉಂದೆ ರಿದ್ವಿನ ಅಮ್ಮ ಬಂದು ಅಂಚ ಇನಿ ರಿದ್ವಿ ಬೊಕ ರಿದ್ವಿನ ಅಮ್ಮಲ ಈ ವೀಡಿಯೋಡ್ ಬರೋಂದುಲ್ಲೇರು ಮಸ್ತ್ ಶೋಕಡ್ ಅದು ಬರೋಂದುಲ್ಲೇರು ಕೃಷ್ಣ ಜನ್ಮಾಷ್ಟಮಿದ ಯಶೋದೆ ಕೃಷ್ಣ ಅದು ಈ ವಿಡಿಯೋಡು ಇನಿ ಅಕ್ಲು ಬರೋಂದುಲ್ಲೇರು ಅಂಚನೆ ಅಕ್ಲು ಯಶೋದ ಕೃಷ್ಣ ಒಂಚ ಕಾಂಪಿಟೇಷನ್ಲ ಪಾರ್ಟಿಸಿಪೇಟ್ ಮಲ್ದಿತ್ತೇರು ಐಟ್ ಆಗಲ್ಲ ರಿಯಲ್ ಸಾಂಗ್ ಪಾಡ್ದಿನಿ ನನಗೆ ಪಾಡ್ರೆ ಅಪ್ಪಜೆಕ್ ಕಾಪಿರೈಟ್ ಬೂರುನು ಅಂಚದ ಅವೇನು ಪಾಡೊಂದು ಜನ ಮ್ಯೂಸಿಕ್ ತೊಟ್ಟಿಗೂ ನಿಕಲೆಗ್ ಆ ವಿಡಿಯೋನು ಶೇರ್ ಮಲ್ಪೆ ಅಂಚನೆ ಬೊಕ್ಕ ದಾದ ಪಂಡ ಮರ ಪಾತ್ರೆ ಇಪ್ಪುಂಡು ಬೊಕ್ಕ ಎಂಕ್ ನೆನಪೋದಿಪ್ಪುಂಡು ಅಂಚ ಏನಲ್ಲ ಅವಾರ್ಡ್ ವಿಡಿಯೋನು ಸುರುಡ್ದು ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ವಿಡಿಯೋನು ತೂಲೆ ಆಯ್ನತ್ತು ಶೇರ್ಲ ಮಲ್ಪಲೆ ಬಂದೆ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ ಇನಿಯಾನು ಒಂಜಿ ಒಂದು ಪಾಟ್ಗೆ ಬೊಕ್ಕ ಒಂಜಿ ಮಡ್ಕ ಉಂಡು ಐಕ್ ಕಲರ್ ಮಲ್ಪೊಡು ಪಂದ್ ಪೂರ ರೆಡಿ ಮಲ್ತೊಂದುಲ್ಲೆ ನೆಕ್ ಆಲ್ರೆಡಿ ವೈಟ್ ಕಲರ್ ಕೊರಿಯಾದಾಗ ನೆನಪಾಂಡ್ ಇಂಕ್ ಸಪ್ರೇಟ್ ಕಲರ್ ಪೂರ ಉಂಡುತ್ತೆ ಅಂಚನೆ ಲೇಸ್ ಉಂಡು ಬ್ರಷ್ ಉಂಡು ಬೊಕ್ಕ ಒಂದು ಬಡ್ಸ್ಲ ಯೂಸ್ ಮಲ್ಪೆನ್ ಕಿಂಜ ಡಾಟ್ ಪಾಡ್ರೆಗ್ ಒಂದು ಒಂದೊಂದೇ ಅನ್ನಿಗಲ್ ಉಂಟು ಶೇರ್ ಮಲ್ಪೆ ಬೊಕ್ಕ ಫೈನಲ್ ಅದು ಇಂಚಾತನ್ ಬಂದು ತೋಜಾವೆ ನೆಕ್ ವೈಟ್ ಕಲರ್ ಕೊಡ್ತೈತೆ ಇತ್ತೆ ನೆಕ್ ಪಿಂಕ್ ಕಲರ್ ಕೊರ್ಪೆ ಪಿಂಕ್ ಕಲರ್ ಒಂದುಂಡು ಫುಲ್ ಮಡ್ಕಗ್ ಕೊರ್ದ ಈ ಬೊಕ್ಕ ತೋಜಾವೆನ್ ಫುಲ್ ಕಂಪ್ಲೀಟ್ ಆವಡ್ ಐಟುಡ್ ಬೊಕ್ಕ ತೋಜಾವೆ ಇಲ್ಲಿ ಒಂಜಿ ಸರಿ ಕಂಪ್ಲೀಟ್ ಆಂಡ್ ನನ್ನ ನೆಕ್ಸ್ಟ್ ಟೈಮ್ ಕುಡೋರ ನಿಂತೆ ಡಾರ್ಕ್ ತೋಜೋಳತೆ ಕುಡೋರ ಕೊರೊಂದುಲ್ಲೆ ಅನ್ನಿಕ್ಕೆ ಇಲ್ಲಿ ಇತ್ತೆ ಮಸ್ತ್ ಡಾರ್ಕ್ ಆಂಡತೆ ಒಂದು ಸರಿ ಇಟ್ಟು ನುಂಗುಂಡಿತ್ತೆ ಪಟ್ಟ ಎರಡು ಬೊಕ್ಕ ಡಿಸೈನ್ ಮಲ್ಪುಗ ರಿದ್ವಿನ ಕಾಸ್ಟ್ಯೂಮ್ ಬಿಸಿ ಇತ್ತಾರೆ ಕಾಸ್ಟ್ಯೂಮ್ ರೆಡಿ ಮಲ್ಪೊಡತೆ ಚೆಂಕುಂದು ಮಲ್ಪೊಲ್ಲೆ ಕೆಂಡರ್ ಕ್ಯಾನ್ ಪಂಡೆ ಆವು ಪಂದೆ ಎಂಕುಂದು ಮಸ್ತ್ ಕ್ರಾಫ್ಟ್ ಇಂಚಪುರ ಮಲ್ಪುರ ಮಸ್ತ್ ಇಷ್ಟ ಮಸ್ತ್ ಜಾಸ್ತಿ ಗೊತ್ತು ಜಂಕ್ ಆಂಡಲ ಕಲ್ಪೊಲ್ಲಿದೆ ಓಕೆ ಯಾನ್ ಎನ್ನ ಮಗಕ್ಕೆ ಸ್ಕೂಲ್ಗೆ ಪೂರ ಮಲ್ತು ಕೊರ್ದು ಅಂತಂತೆ ಗೊತ್ತಿತ್ತನು ಅಂಚ ಶ್ರೇಯಸ್ ರಜನಗ್ಲೆ ಅನೇ ಕ್ರಾಫ್ಟ್ ಪೂರ ತುಂಬ ಶಾಲೆಗೆ ಮಲ್ತು ಕೊರೊಂದಿತ್ತೆ ಅದೊಂತೆ ಗೊತ್ತುಂಡಾತಿ ತಿಳಿ ಫೈನಲ್ ಅದೊಂಜಿ ಇದ್ದೆ ಮುಟ ರೆಡಿ ಮಲ್ತೆ ಯಾನು ಅಂತ ಸಿಂಪಲ್ ಪೂರ ಮಲ್ತದೆ ಡೆಕೋರೇಟ್ ಮಲ್ತು ಮಲ್ತೀನಿ ಒಂದು ರಿದ್ವಿನ ಅಮ್ಮಕ್ಕೆ ಒಂಚಿ ಕೊಡಪನಗು ಡಿಸೈನ್ ಆವಡಿತ್ತು ಅಂಚ ಒಂದು ಬ್ಲೂ ಕಲರ್ ಕೊಡ್ತೀವಿ ಒಂದು ಕಲರ್ ಪರ್ಪಲ್ ನನ್ನ ಡಬಲ್ ಕೊರ್ನಗ ಡಾರ್ಕ್ ತೋಜುಂಡು ಅಂಚನೆ ಮುತ್ತು ಕೃಷ್ಣ ಮಲ್ಪರೆ ಪ್ರಾಪರ್ಟಿ ಪೂರ ರೆಡಿ ಮಲ್ತಾ ಎಂಕುಲು ತಿಲೆ ಒಂದು ಪೂರ ಕಲರ್ ಮಲ್ತೀನಿ ಯಾನು ಚುಚ್ಚುರು ವಿಡಿಯೋ ಬೊಕ್ಕ ನಿಕ್ಲಿಗೆ ಶೇರ್ ಮಲ್ಪೆ ಅಂಚನೆ ತೆರಿಯ ತುಲೆ ಎನ್ನ ಮಾಮಿ ಎತ್ ಪೊರ್ಲು ಮಲ್ತೆ ತೆರಿಯ ಮಲ್ದಿರಿಂದ ನೆತ್ತ ವಿಡಿಯೋ ನಿಕ್ಲೆ ದುಂಬೆ ಶೇರ್ ಮಲ್ದೆ ತೂತು ಜರಂಡ ತುಲೆ ಏಜನ ತುಲೆ ಇತ್ತದ ಕಾಲಡು ಈತ ಪೂರ್ದ ತೆರಿಯ ಮಲ್ಪನಕ್ಕುಲು ಏರುಲ್ಲೆ ರತೆ ಚೆಂಕು ಗೊತ್ತು ಜಾಂಡ ಎನ್ನ ಮಾಮಿ ಬಾರಿ ಶೋ ಕೊಡು ತೆರಿಯೆಲ್ಲ ರೆಡಿ ಮಲ್ತೇರು ರಿದ್ವಿಗೋಸ್ಕರ ಬೊಕ್ಕ ಅಂಚನೆ ಕೊಡೊಂಚಿ ಮೂಲೊಂಚಿ ಮಡ್ಕ ಡಿಸೈನ್ಲ ಮಲ್ತೆಯಾನು ಆತೊಂಜಿ ಪೊರ್ಲಾತನ್ ಪನಯೆ ಆಂಡ್ ಎಂಕ್ ಆತ್ ಪೇಂಟಿಂಗ್ ಬರ್ಪುಜಿ ಗೊತ್ತಿತ್ತಿನಾತ್ ಒಂದೊಂದೇ ಯಾನು ಒಂದು ರೆಡಿ ಮಲ್ತೆ ಒಂದು ರಿದ್ವಿ ಕಲರ್ ಪಸೊಂದಿನಿ ಒಂದು ರಿದ್ವಿನ ಕಲರ್ ಎಂಕ್ ಕಲರ್ ಮಲ್ಪರೆಗ್ ರಿದ್ವಿ ಕೊರ್ತೀನಿ ಎಂಕ್ ಕಲರ್ ಮಲ್ಪರೆಗ್ ಇಷ್ಟ ಉಂಡು ಅಂಡ ಆತಿಡ್ಡೆ ಡಿಸೈನ್ ಬರ್ಪುಜಿ ಎಲ್ಲ ಒಂಚೂರು ಎಣ್ಣೆ ಡೆಕೋರೇಟ್ ಮಲ್ದೆ ಅಲ್ಲಿ ಮೆಹಂದಿ ತುಲೆ ರಿದ್ವಿನ ಮೆಹಂದಿ ತುಲೆ ಶೋಕಾತಂಡೆ ರಿದ್ವಿನ ಮೆಹಂದಿ
ಪನ್ಲೆ ಇಂಕ ಕಮೆಂಟ್ ಮಲ್ತ್ ಪನ್ಲೆ ಅವೇ ರಿದ್ವಿನ ಮೆಹಂದಿ ಎಂಚಾತಿನ ಬಂದು ಪಂಡೆನಗಲಿಗ ಅವೇ ವಿವಸ್ ನಗಲಿ ಪೂರ ಗಲಿಗ್ಲ ಪಂಡೆನ ಪ್ಲೀಸ್ ರಿದ್ವಿನ ಮೆಹಂದಿ ಎಂಚಾತಿಂದು ತಿಗೆ ಮುಟ್ಟೋರ್ ತೋಜಲೆ ಕಮೆಂಟ್ ಮಲ್ಪ್ಲೆ ನಿಕ್ಲು ಏರ್ ಪಡ್ತೀನಿ ಮೆಹಂದಿ ಅಮ್ಮ ಪಡ್ತೀನಿ.
ಜೋಸ್ತುಲೆ ವರ ಅಂಚಿ ಹೋಪೇರು ವರ ಇಂಚಿಗೆ ಹೋಪೇರು ಅರೆಗ್ಲ ಬಾರಿ ಖುಷಿ ಸೆಮೆದಡ್ಡೆ ಮಲ್ಪುನ್ ಬಂದು ಬೊಕ್ಕ ಏರ ಕೇಂದಿತ್ತರ ಹೆಂಗೆ ಮಾಡಿರ್ನ ಮಾಮಿ ದೂರ ಪೋತಿರು ಅಂದು ಮಾಮಿ ದೂರ ಎಲ್ಲ ಪೋತಿರು ಎನ್ನೊಟ್ಟಿಗೆ ಉಳ್ಳೇರು ಯಾನಾರು ನೊಟ್ಟುಪ್ಪುನು ಈತ ಯಾರನ್ನ ಇಲ್ಲಡಿ ಯಾನ್ ಇಪ್ಪುನು ಅಂಚ ಅದು ಮಾಮಿ ನೆಲ್ಟಿಗೆ ಯಾನ್ ಉಳ್ಳೆ ಅಂಚ ಪನ್ಪಿನೇನು ಬೊಕ್ಕದಾದೆ ಗೊತ್ತುಂಡಿ ಯಾರು ವಿಡಿಯೋದ ನಡುಕು ಬರಂತೀರ ಕೆಂಪೆ ಸೈಡ್ ಪೋಲೆ ಅಂದು ಅರ್ಗಲ್ಕ ಗೊರಾರೆ ಗೊತ್ತಾ ಒಂದಿತ್ತು ಜನ ವಿಡಿಯೋ ಚಾಲ್ದಿತ್ತೆ ಬಂದು ಬೆಚ್ಚ ಬೆಚ್ಚ ಕುಂಡಿ ಪಾಡೋಡತ್ತೆ ಸೇಮದಡ್ಡೆ ಮಲ್ಪನ ಏಪಲ ದಿಕ್ಕೆಲ್ಡು ದೀದು ಗೆತ್ತು ಕಂತದೆ ಪಾಡೋಡು ಈ ಚಿಂದಾಂಡ್ ಗಟ್ಟಿ ಆಯ್ನೆಟ್ಟು ಒತ್ತರೆ ಮಸ್ತ್ ಬಂಗ ಆಪುಂಡು ಅಂಚ ಅದು ತುಳಿಯನ್ನ ಮಾಮಿ ತುಳಿ ಸರ್ತಿ ಅಂಜಿಂಚು ಪೋಯರು ಬಂದು ಬೊಕ್ಕ ಅರೆಗ್ ಏನ್ ಪಂದಿತ್ತಡ ಅಣ್ಣನ ಮಲ್ಪುಜರು ತುಳಿಯನ್ನ ಮಾಮಿ ಉಳ್ಳೇರು ಕೆಲವು ಜನಕ್ಕೆ ಎಂದಿತ್ತರದೆ ಮಾಮಿ ದೂರದು ಐದು ಸುಮಾರು ಏನ್ ಇತ್ತೆ ಬ್ಲಾಗ್ ಮಲ್ಪನ್ ಕೆಲವು ದಿನ ಆಡತ್ತೆ ಅಂಚದ ಮಾಮಿ ತೋಜುಚೆ ರಾತೆ ಮಾಮಿ ಒಟ್ಟಿಗೆ ಏನ್ ಮರ್ಮಲ್ಲ ಉಳ್ಳ ಇಲ್ಲಡೆ ಒಟ್ಟಿಗೆ ಉಳ್ಳ ಎಂಕುಲು ಅಂಚ ನನ್ನ ಎಪ್ಪಲ ಬ್ಲಾಗ್ ಮಲ್ತಾಡ ಸರಿ ಕರೆಕ್ಟಾಗಿ ತೋಜಾವೆ ಸೇಮೆದಡ್ಡೆಲ್ಲ ಬಾರಿ ಶೋಕಾಂಡು ಅಂಡ್ ಏನ್ ಪಾಡ್ದಿನ ಅರಿಶ್ ಚೂರ ಅದು ಒಂಚದಿತ್ತುಂಡು ಬೊಕ್ಕ ಅಷ್ಟೇಮಿದ ಸ್ಪೆಷಲ್ ಅಂದೆ ಪನ್ನುಂಡಿ ಸೇಮೆದಡ್ಡೆ ಬೊಕ್ಕ ನಿಗುಲ್ ಪೂರ ಏನ ರೆಸಿಪಿ ಮಲ್ತಾರೆ ಅಷ್ಟಮಿಗೆ ಏನ ಮಲ್ತಾರೆ ರೆಸಿಪಿ ಪಂಡ ಅಷ್ಟಮಿಗೆ ಏನ ಮಲ್ತಾರೆ ಪಂದ ಇಂಕ ಕಮೆಂಟ್ ಮಲ್ಪಲಾವೆ ಯಾನ್ ಮಲ್ತೀನಿ ಸೇಮೆದಡ್ಡೆ ಪೇರು ನೀರು ದೋಸೆ ಮಲ್ಪೊಡು ಬಂದಿನ್ನದಿತ್ತೆ ಬೊಕ್ಕ ತೂಕ ಒಂದಲ ಒಂಜಿ ಟ್ರೈ ಮಲ್ಪುಗ ಅಂದ ನೆಕ್ಸ್ಟ್ ಒಂಜಿ ಟ್ರೆಡಿಷ್ನಲ್ ಆದ ಸೇಮೆದಡ್ಡೆದ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪೊಡು ಬಂದುಲ್ಲ ಇರೆಕ್ ಪೂರ ಒಂದು ಇಷ್ಟ ಉಂಟು ಅಗ್ಗುಲೊಂಜಿ ಖಂಡಿತ ಕಮೆಂಟ್ ಮಲ್ಪೆ ಇಂಕ ಪನ್ಲೆ ಅದಕ್ಕೆ ಒಂಜಿ ಟ್ರೆಡಿಷ್ನಲ್ ಆದ ಎಂಚ ಮಲ್ಪುವೆರು ಅದು ಎಂಕಲೆಗುಂಡತ್ತೆ ಒಂದೆತ ಪುಂಡಿ ಬೇಯ್ಪದ್ದೀತೀನಿ ಅಲ್ಲಿ ಫುಲ್ ತೋಜಾಜೀನಿ ನೆಕ್ಸ್ಟ್ ಮಲ್ಪುವೆ ಬಂದು ಅವನ್ ಎಂಚ ಪೂರ ಮಲ್ತೊತ್ತಿರಿಂದ ಪೂರ ಡೀಟೇಲ್ ಆದ ವಿಡಿಯೋ ನಿಕಲೆ ಕರೆಕ್ಟ್ ಒಂಜಿ ಟ್ರೆಡಿಷ್ನಲ್ ಟೈಪ್ ತೋಜಾ